ಮಾತ್ರ ನಮಸ್ಕಾರ, welcome back to YouTube channel. ಈ ಚಾನಲ್ ಏರ್ ಮಾತ್ರ ಸಬ್ಸ್ಕ್ರೈಬ್ ಮಾಡ್ತಾರ, ಬೇಗ ಬೇಗ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ, ಸಪೋರ್ಟ್ ಮಾಡ್ಪ್ಲೆ. ಇನ್ನು ಗಾಡಿ ಪೋನಗನೇ ವ್ಲಾಗ್ ಸ್ಟಾರ್ಟ್ ಮಾಡಿದೆ. ಇನ್ನು ಲೋಡಿ ಪೋಂದಿಲ್ಲ, ಮಸ್ತ್ ಜೋಕುಲು ಉಲ್ಲೆರ್. ಈ ಪುನೀತ್, ಈ ಎಲ್ಲಿ ಬಿಟ್ಟು ಅನ್ವಿತ್, ಆಮೇಲೆ ಪ್ರಣಮ್. ಹಾಯ್ ಮನ್ಸ್ಲಿಯಾ. ಓಡಿ ಪೋಂದಿಲ್ಲ ನಮ್ಮ ಗೊತ್ತಿಜ್ಜಿಗೆ. ಇನ್ನೆಂಕುಲು ವಾರಂಗ ವಾರಂಗ ಟೆಂಪಲ್. ವರಂಗ, ವರಂಗ. ಆ ವರಂಗ ವರಂಗ ಟೆಂಪಲ್ ಪೋಂದಿಲ್ಲ. ನಿಕ್ಲೆ ಗೊತ್ತಿಪ್ಪು, ಕಾರ್ಕಳ ಡಿಪ್ಪು ನಾವು. ಸೊ ಇಂಕುಲು ಮಾತ್ರ ನೇಬರ್ ಪಿದರ್ದ. ಎದುರು ವಲ್ಲಿ ಅನ್ನೊಲ್ಲೇರು, ಆರ್ ಡ್ರೈವಿಂಗ್ ಅಂತಂದಿಲ್ಲ, ನಿಕಲ ನೇಬರ್. ಆರೆಲ್ಲ ತೋಪಿನಿ ಇಂಗ್ಲೆ. ಆರ್ಲೆ ತಂಪೋಪಿನಿ ನಿಕ್ಲೆನ. ಯಾನ್ ಪಿರತ್ತು ಅಂಗಲ್ ಇನ್ನು ನಮ್ಮ ಆ ಈರೆದ್ರು ಪೋಲೆ, ಈರೆದ್ರು ಪೋಲೆ, ಸಾರಿ, ಈರೆದ್ರು ತೊಂದು ಪೋಲೆ. ಈ ಮೇಟೆ ಪೊಪ್ಪೋಲೇರು. ಹಾಯ್ ಮಂಕ್ಲಿ. ಹಾಯ್. ನಾನೇ ಮಾತ್ರ ನೀಲಿ ಬಾರ್ದೇನ ಅಂದ. ಮೂರು ಜನ ನೀಲಿ ಬಾರ್ದ, ನೀಲಿ ಭಯಂಕರ ಪಂದ್ ಬಾರ್ದ ಲೆಕ್ಕ ಪಾರ್ಲ ಚೆಂಡು. ಯಾಲ ಬರತ್ತೆ ಬೇಡ. ಪ್ರಣಮ್ ಏತ್ ನೆಟಿಯಾ? ಸೆವೆಂತ್. ಪುನೀತ್ ಪಿಯುಸಿ ಅಯ್ಯವಲ್ಲ ಇವೆಟ್ ಬಿಟ್ಟೆ. ರಡ್ಡು ಡಿಗ್ರಿ ಎದುರುಗುಲ್ದ. ಅನ್ವಿತ್ ಏತ್ ನೆಟಿಯಾ ಪಲ್ಲೆಯಾ? ಆ ನಾಲ್ನೇ. ಏತ್ ನೆಟ್? ರಟ್ನೆ. ಆ ರಡ್ನೆಗೆ. ರಟ್ನೆ. ಅರೆ ಕೊಂಜಿ ಡ್ರೈವಿಂಗ್ ಸ್ಕೂಲ್ ಉಂಟು, ಪುದರ್ ಮರಿಯ ಕೃಪದೆ. ಮರಿಯ ಕೃಪ ಕೈ ಕಂಬಾಡು ಎಡ್ಡೆ ಡ್ರೈವಿಂಗ್ ಕಲ್ಪವೇರು ಮಾತಿರ್ಕ್ಲ. ಅಂಚ ಬೋಡಿತ್ತಲ ನಿಕ್ಲೆಗ್ ಕೈ ಕಂಬ ಬತ್ತದ ಅರ್ನ ಆಫೀಸ್ ಇಡ್ ಕಾಂಟ್ಯಾಕ್ಟ್ ಮಲ್ಪೊಲಿ ಅದೇ. ಅಂದ. ಅಂದ. ನಾವು ಬೆದ್ರಾಮ್ ಪೋಪಿನಿ. ಕ್ಯಾಮರಾದ ಕೊಡೋಜಿ ಮೇಲೆ. ಅಂದ. ಬೆದ್ರಾಮ್ ಪೋಪಿನಾ? ನಮಗಿದ್ದ ಬೆದ್ರಾಮ್ ಪೋಪಿನಿ. ಬೆದ್ರಾಡ ಬೆದ್ರ ಒಂದು ಹೋಗು, ಬೆದ್ರ ಹೋಗು. ಬೆದ್ರ ಬಿಡ್ಚ. ಇಲ್ಲ ಇಲ್ಲ. ಅಲ್ಲಿ ಬರ್ತಾರೆ. On the way, on the way ಇಲ್ಲ ಅದಾನಿದ್ದು. ಬನ್ನಿ, ಸಬ್ಸ್ಕ್ರೈಬ್ ಮಲ್ಪೇರ ಬನ್ನಿ. ನಾನಿದ್ದು ಅನ್ನದ ಪ್ಲೇಯರ್ಲ ಬನ್ನಿ. ಪುನೀತ್ ಬಂದು, ಪುನೀತ್ ಬಂದು ಸಬ್ಸ್ಕ್ರೈಬ್ ಮಲ್ಪೆ. ಪೂರ ನಾಚಿಕೆ ತಕೊಳ್ಳಿ. ಇತ್ತೆ ನಮ್ಮ ಪೆಟ್ರೋಲ್ ಬಂಕ್, ಪೆಟ್ರೋಲ್ ಪಂಪ್ ಬತ್ತಾ. ಸೊ ಇದು ಬೊಕ್ಕ ಬ್ಲಾಗ್ ಮಲ್ಪ. ಬಾಯ್ ದೆಪ್ಪುನೆ ಬಂದು. ದಾದಂಡು. ಅರ್ಬೇಕು ಗೊತ್ತೀನಿ ಒಂದಲ್ಲ, ಅರ್ಬೇಕು ಗೊತ್ತೀನಿ. ಯಾರು ಇನ್ನು ಇಲ್ಲ ಪಿರಬುಲ್ಲಡ ಬಂದ್ರೆ. ಆಗ್ಲೇ ಬರ್ಕೊಂಡು. ಒಂಜಿ ಅವಲ್ಗುಲ್ಲೋಡು ಗೊತ್ತನೆ ಇರಗಿಂಚಿಗೊಂದು ಅಭ್ಯಾಸ ಉಂಟಾ? ಅಭ್ಯಾಸ ಉಂಟು, ಡ್ರೈವಿಂಗ್ ಶುರು ಮಾಡ್ತದೆ ಮರ್ಕ. ಮರ್ಕಾವಿ ಮೂರು ಮರ್ಕಾವಿ. ಬಿರ ಬಿಲ್ಕುಲ್ ಅದು ಬಿರಾಬಲ್ ನಾನು. ಬಾಡಿ ಲೈನ್ ಪ್ರೈವೇಟ್ ಉಂಟು ಕ್ಲೀನ್. ಅನ್ವಿತ್ ಮನಿ ಪೂಜೆ ಸೈಲೆಂಟ್ ಇಲ್ಲಿ. ಚಾ ಬರ್ತಾನ? ಪಾಸ್ಪೋರ್ಟ್. ಆ ನಾ ತಿಂಡಿ. ತಿಂದ್ರೆ ಬೋಡ. ಆ? ಚಪಾತಿ. ಚಪಾತಿ. ಅನ್ವಿ ಚಪಾತಿ ತಿಂತೆ ಯಾಡಲ್ಲ ಪಾತೆರ ನಿಂತೆ ದಾಲ. ಪ್ರಣಬ ತಿಂತೀಯಾ? ಪ್ರಣಬ ತಿಂತೀನಿ. ಆ ಆಪ. ಏಪ. ಏಪ ಕಾಂಡೆಗೆ. ಅಂದಾಜು ಅವ್ರು ಮಧ್ಯಾಹ್ನ ಅಂಡ ಕಾಂಡ ಅಂಡ ತೊಂಬುದು. ಕಾಂಡೆ ಅದ ಗಂಟೆ ಇದ್ದು ಪತ್ತಾರೆ ನಂದು ಪತ್ತರ ಗಂಟೆ ಅಂಡ್. ಮರಿಯಲ್ಲ ಬಂದ. ಔಷಧಿ. ಎನ್ನ ಗಾಡಿ ಓಪನ್ ಹೋಗಿದ್ದೀನಿ ಏನ. ಎಂಗಳು ಕಾರ್ಕಳ ರೀಚ್ ಆಯ. ಹಾಂ ಲುಕ ಎಂಕುಲು ಕಾರ್ಕಳ ರೀಚ್ ಆಯ. ರೂಟ್ ಮ್ಯಾಪ್ ಪಾಡ್ದ ಪೋಯರೆ. ನನ್ನ ಫಸ್ಟ್ ಗೋಪಿನತೆ. ಫಸ್ಟ್ ಮೂವಿ ನಂಚು ಗೊತ್ತಿಜ್ಜಿ. ಮಾತಾಡಲ್ಲ. ಮನೆ ಪೂಜೆ ಇರಲ್ಲ. ಅಕಲ ಮೋನೆ ಬಿಡು ಬೀಜಿ. ಅಲ್ಲೇ ಅವರಿಗೆ ಜೈದೆ ಬಸಲೆಲ್ಲ ಗಾತೆ ಅವರಿಗೆ. ಅಡಕ್ಕೆ ಏನು ಕಕೆರ ಅರ್ಪಣೆ. ಅಕ್ಕೆರ ಅರ್ಪಣವೆ ಇಜ್ಜಿಗೆ. ಅಕ್ಕೆರ ಅರ್ಪುಜಿಗೆ ಆಲ್ಮೋಸ್ಟ್ ರೀಚ್ ಬತ್ತ. ರಜಾ ಅಂತ ನಮ್ಮ ಮ್ಯಾಮ್ ಕೊಡ್ಬೇಕು. ചെയ്തി. ಹಾಂ. ಆ ಅದೇ. 27 ಕಿಲೋಮೀಟರ್ಸ್. ಇದು 27 ಅಲ್ಲ, 27 ಕಿಲೋಮೀಟರ್ ಉಂಡಿಗೆ ಹತ್ತೂರ. ಅವತ್ತು. ಚರ್ಚ್ ಅಲ್ಲ. ಅಲ್ಲ, Attur church, Attur church phone pass and. ಸುಮಾರು. ಬೆಂಚ ಮಲ್ಲ ಒಂದಿಂಚ ಮಲ್ಲೆ ಮಲ್ಲೆ ಅವು ಒಂಜ ಅಯ್ಯ. ಎದುರುಗೊಳ್ಳಿ. ಕಾರ್ದಾಡಿ ಊರ್ಲೇನ ಏಳು ಪಕ್ಕ ಕೆಂಜದ. ಏಡು ಕಾರ್ ಬೇತೆ ಬೇತೆ ಪಕ್ಕ ಅನ್ಬಿಲ್ಲ ಬೇತೆ. ಒಂಜಿ ರಡ್ಡ್ ಮಾತ್ರ ರಡ್ಡ್ ಮಾತ್ರ ಅರ್ವಿದೆ. ಯಬೋ. ನಾನು ಮಾತಾ ಮಾಲ್ ತೋಚ್ಕೋಬೇರು. ಇಂಟರ್ವ್ಯೂ ಬರಲೇ ಪೋಡ್ಚಾರೇನು ನಿಮಗೆ ಬರೋ ಮಲ್ಪೇರು ನಾರಿಗೆ ಚಾನಲ್ಗೆ ಬರಲೇ ಪೋಡ್ಚಿ ಆರ್ ಬಿಸಿ ಪೇರಿಗೆ ಅರ್ನ ಪಕ್ಕ ತೆನಲ್ ಲೇಪಲ್ ಯಾವ ಬರ್ಪೇರು. ನಮ್ಮ ವರಂಗ ಬತ್ತ ನನ್ನ ಒಂದೆಂಪು. ಆಟೋ. ವಾನವನ ಜೇದಿನ. ಅಕ್ಕ ಅನ್ವಿತಾರೆ ಅನ್ವಿತಾರಲ್ಲ ಕುಲ್ಲಕ್ಲೆ ಕುಲ್ಲಕ್ಲೆ ನಾನಲ್ಲ. ಬತ್ತ ಬತ್ತ. ಬರ್ತದೆ. ಓ ಎಂಟ್ರಿ ಆಯ ನಮ್ಮ ಒಬ್ಬೋ ಬಲ್ಲಾಡಿ ಅಡ್ಕ ಜತ್ತ. ಯಬ್ಬಾ, ಎಂಕಲ್ ರಾಂಗ್ ರೂಟ್ಗೆ ಹೋಯ್ದ. ಒಂದೆಟ್ಟು ಅನ್ಬಿದ್ದೀರಿ. ಅಲ್ಪ ರೋಡ್ ಬೇರೆ ಮೈನ್ ರೋಡ್ ಅಲ್ಪ 1 kilometre. Cross ಆರಿದ್ದೆ main road. Main road direct. ಅದೇ ಉಂಡ. ಗೈಸ್, ನಮಕ್ ರೂಟ್ ತತ್ತುಂಡು. ಸೊ ನಮ್ಮ ಕಾಡುದುಲ ಬೈದಿಲಕ್ಕ ಪೊಗ್ಗುದ ಇಂದು ಎಂಡ್ ರೋಡ್ ಬೊಕ್ಕ ಮುಲ್ಪ ಪೂರ ನಡ್ತೊಂದೆ ಪೋಡು ಇಡೀ ಕಾಡುಗು ಬತ್ತುದು ಎತ್ತುದ. ನಮಕ್ ರೂಟ್ ಮ್ಯಾಪ್ ಪಾಡ್ದು ಬೈದಿ ನಾಲ್ ಇಂಚ್ ಇಂಚಿನ ಪಂಡಲ್ ಮಾರೆ ರೂಟ್ ಮ್ಯಾಪ್ ದಾಲೆ ನಮ್ಮ ಕಾಡುಡುಲ್ಲ. ರಿಟರ್ನ್ ಪೋಲಿ ಅಪ್ಪರ್ದಲ್ಲ ಕಾಡು ಫುಲ್ ಕಾಡು. ಯಪ್ಪ, ಬ್ಯಾಡ್ಲೆ ಓಡ್ಲೆ. ಮತ್ತಿನ ರೋಡಿಗೆ ರಿಟರ್ನ್ ಪೋಂದಿಲ್ಲ. ನಮಕ್ ಚೂರು ಮಿಸ್ ಆಂಡಿ. ನಿಜ ಮೇನ್ ರೋಡಿಗೆ ಗೊತ್ತಾ ಇತ್ತದೇ ರೋಡ್ ಸ್ಟ್ರೈಟ್ ಹೋಗ್ತದೆ. ನಮ್ಮ ಉಲ್ಲೇ ರೋಡಿಗೆ ಗೊತ್ತಾ ಅಂಡ ಚೂರು ಮಿಸ್ ಆಂಡಿ. ಅಡ್ಕ ಅಡ್ಕ ಬಲ್ಲಾಡಿ ಅಡ್ಕ ಅಲ್ಪ ಸುರುಡ್ದು ಬರುದು. ಹೆಚ್ಚಿಲಿ ಸುರುಡ್ದು. ನಮಗೆಂತ ಉಂಡ. ಅವಕ್ಕೇನು ಗೊತ್ತಾ, ಅವೇನ್ಗೆ ಏನು? ಅಂಚತ್ತಿ ನಮ್ಮಲ್ಲಿಗೆ ನಾಯಿ ಬೇತೇನೆ ಆನ್ಸರ್ ಓಡಿದು ಓಡಿದು ಬತ್ತು ಅಂಗಡಿ ಓಡಿಕೊಂಡು. ಅದೇ ಮಗ. ಅಲ್ಲಯ್ಯ, ನಿಸರ್ಗ ಕೋಳಿ ಫಾರ್ಮ್. ನಮ್ಮ ಕೋರಿ ಫಾರ್ಮ್ ಬೈದ ತಕೊಳ್ಳಕ್ಕೆ ಏನೆರೆಗೆ ಅದರಡಕ್ಕೆ ಏನ. ನಾನೇ ವರಂಗ ಕೆರೆ ಬಸದಿವಲ್ಲ. ಈ ನಮ್ಮ ಬತ್ತಿನ ರೋಡಿಗೆ ಮಾರೆ ಈರು ದಾಲಾವಿನಿ ದೂರ ದೃಷ್ಟಿ ಉಂಡು ಇರಿಗೆ. ನಿಕ್ಲ ಅಂಚಿ ಬಂಡದ. ಅಂಚಿ ಬಂಡ ಅವು ರೋಡ್ ಕ್ರಾಸ್ ಅದೇ ಬರು ನಾಳೆ ಕಡೆ ನಿಂಚಿಗೆ ಬೇಕು. ಅರೆಗ ವಿನಿ ದೂರ ದೃಷ್ಟಿ ಮಿನಿ ನಾ. ದೂರದೃಷ್ಟಿ ದೃಷ್ಟಿ ಅಲ್ಲಿ. ಅಲ್ಲಿಯ. ಕರ್ನಾಟಕ ಕಾರ್ದ ಜೋಲಿ ಹೊಲು ಅಂಶ. ವರಂಗ. ಯಾಕೆ ನಮಗೇನು. ಲೆಫ್ಟ್ ಒನ್ ಇದೆ ಅಲ್ಲಿ. ನೆಟ್ ಎಲ್ಲ ರೋಡ್. ವರಂಗ ಸರ್ಕಾರಿ ವ್ಯಾವಸಾಯಿಕ ಸಂಘ ಸಂಘ. ನೆಟ್ ಎಲ್ಲ ರೋಡ್. ಅವಳು ಎರಡನ್ನಲ್ಲ ದುಂಪೊನಕ್ಕೆ ಅಂತ. ನಮ್ಮ ಸೀದಾ ಇಲ್ಲ ಪಂದಾಂಡು ವರಂಗ ಪೋದು ಬತ್ತ. ವೆಹಿಕಲ್ ಹೊಡಿಚಿ. ಹೆಚ್ಚದು. ಅಲ್ವಾ ಹೋಗಿ ಸೀದಾ ಮನೆಗೆ ಹೋಗುವ. ಅವ್ರು ಕೇಳಿದ್ರೆ ಎಲ್ಲಿ ಹೋಗಿ ಬಂದ ವರಂಗ ಒಂದು ರೋಡ. ವರಂಗ. ಫ್ಯಾನ್ಸಿ. ಸೈಡ್. ಫ್ಯಾನ್ಸಿ. ಶ್ಯೇ, ನಮ್ಮ ಇತ್ತೆ ಹೋಗಿ ಅಲ್ಲಿಯ. ಉಂಟು ಅದು ಮೂಲೆಯಲ್ಲಿ. ಯಬ್ಬಾ, ಅಲ್ಲೇ ಮೂಲೆ. ಅಲ್ಲಿ. ನಾನು ಎಕ್ಕಡೆ ಬಂದೆ. ಮಾತ ಕೇಂದ್ರ ಬಡಿಚಿ ನಾಳೆ ಕೇಂದ್ರ ಇಂತ ಬೋದಾತ ಅಣ್ಣ ನಮ್ಮ ತುಯ್ಯತೆ. ಅಂದಾವೆ. ಬೇರೆಗಳ ತೀರದಿಕ್ಕ ನಂಗೆ ದಿಕ್ಕದು. ಅದೇ. ಬತ್ತ ಬತ್ತ ಇಡೀ ಗಾಳಿ ನಡಪೋಡು ಅಂತೆ. ಎಂಕಲ್ ಹೊಟ್ಟಿತಿನಾಗ ಅನ್ವಿತಿ ಚೂರು ಕಕ್ಕಿಗೆ ಸರಿಯಣವೇ. ಕುಲ್ವನ. ಬೇರೆ ಕಡೆ ಮಿಮಿಕ್ರಿ ಬರೋ ಮಲ್ತೊಂದಿತ್ತಿ, ಬಾರಿ ಬಾರಿ ಶೋಕು. ಅದನ್ನು ಕಮ್ಮಿ ಅಣ್ಣ. ಬಗ್ಗದು ಬೇಡು ಕೂಲಿ ಪೂರ ಗುಡಿ. ನಿಮ್ಮ ಪತ್ತಲೇ ಮಾತೆಲ್ಲ ಗ್ಲಾಸ್ ಬಾರ್ದಿರಿ, ಗ್ಲಾಸ್ ಬಾರ್ದಿರಿ. ಸ್ಟಿಕ್ ಉಂಡೆ, ಸ್ಟಿಕ್ ಬಾರ್ದು ದಿಕ್ಕು. ಮುಲ್ಪದಾದ ಪಂಡ ವಾಯ್ಸ್ ತಾಲಕ್ ಏನುಜಿ, because ಯಾನ್ ಸೆಲ್ಫಿ ಸಿಕ್ ಸ್ಟಿಕ್ ದೀತೀನಿ. ಅವು ಏನು ಕ್ಯಾಮರಾನೆ ಅವು ವಾಯ್ಸ್ ದಲ ಕೇನೊಂದು ಇಜ್ಜಾಂಡ್ ದೀದ್. ಸೊ ಎಂಕುಲು ಮುಲ್ಪ ಪೋವೊಂದುಲ್ಲ, ಮಾತೆಲ್ಲ ಗ್ಲಾಸ್ ಪಾಡ್ದೆರ್. ಎಂಕ್ ಮಸ್ತ್ ಬೇಜಾರಾಂಡ್ ಪಂಡ ಎಂಕ್ ಬೊಕ್ಕ ತೂಯಿನಿ ಪುಣ್ಯ, ಬೊಕ್ಕ ತೂಯಿನೆಟ ಆಂಡ್. ಇಜ್ಜಿಂಡ ಯಾನ್ ಸ್ಟಿಕ್ ಡೇ ಇಡೀ ವ್ಲಾಗ್ ಮಲ್ಪುನೆಟಿತ್ತೆ ಅಂಚ. ಇತ್ತೆ ನಮ ಪೋವೊಂದುಲ್ಲ. ಸೊ ಎಂಕುಲು ಪಂಡ ಎಂಚ ಓಲು ಉಲಾಯಿ ಪೋಪಿನಿ ಪಂದ್ ತೂವೊಂದಿತ್ತ. ಯಾನ್ ತೂಲೆ ಸೆಲ್ಫಿ ಸ್ಟಿಕ್ ದೀತೆ. ಪೊಪ್ಪ ಗ್ಲಾಸ್ ಪಾಡ್ದೆರ್. ಪಿರವುಡು ವಲ್ಲಿ ಅಣ್ಣ ಉಲ್ಲೆರ್, ಅನ್ಮಿತ್ ಉಲ್ಲೆ, ಬೊಕ್ಕ ಪುನೀತ್ ಬೊಕ್ಕ ಪ್ರಣಮ್ ಎದುರು ಪೋತೆರ್. ಸೊ ಮುಲ್ತುರ್ದು ಎಂಕಲ್ನ ಜರ್ನಿ ಸ್ಟಾರ್ಟ್, ಉಲಾಯಿ ಪೋಯ. ಇಡೆ ಬತ್ತ ಸೆಲ್ಫಿ ಸ್ಟಿಕ್ ದಿದ್ದಿತ್ತೆ ಯಾನ್ ವಿಡಿಯೋ. ಆ ವಿಡಿಯೋ ದೀತಿನ ಹಿಡ್ದು ಏರ್ನಲ ವಾಯ್ಸ್ ದಲ್ಲ ಕೀಂದಿನ ಇಜ್ಜ ಪಾತೆರ್ದಿನ ಮಾರೆ. ಮೂರ್ತಿ ಇಲ್ಲ. ಎನ್ನ ಫೋಟೋ ರಡ್ಡ್ ಇಂಚ ಇಂಚ ದೀತಿ, ಇಂಚ ಇಂಚ ದೀತಿರ. ಹುಷಾ ಆತ್ ಶೋಕ್ ಬೈದೆ ಮಲ್ಲೆ ಜಿಂಗ್ಳು ಬೊಕ್ಕ ಫೋಟೋ ದೆಪ್ಪ ಶೋಕ್ ಶೋಕ್. ಅಂಚತ್ ಆಯ್ತಾ ನಡುಟ್ಟು ಕೂಡ ಒಂಜಿ ಇಂಜಿನ. ಅವು ಶೋಕ್ ಬೈದಲ್ ಮಾರೆ ಮಸ್ತ್. ಇದು ಉಲೈ ಪೋಲ್ಯದ ಹುಷಾರಿಲ್ಲನ ಇಂಚನ್ ಕಕ್ಕಿನ ಇಂಚನ್ ಮೇ ಜರ್ನಿ ಇಂಚನ ಅನ್ಮಿತ್ ಪನ್ನ ಅನ್ಮಿತ್ ಜರ್ನಿ ಎಡ್ಡೆ ಅಂಡ ನಿದ್ರೆಡ ಹೇಗೆ ಜರ್ನಿ ಎಡ್ಡೆ ಅಂಡಿಗೆ ನಿದ್ರೆ. ಆತು ಶೋಕ್ ವೀಡಿಯೋ ಮಲ್ದಿತ್ತೆ ಗೈಸ್. ಆಂಡ ಅವು ಪಾಡುವೆ ಮಾತ್ರ ಅಪ್ಲೋಡ್ ಮಲ್ಪೆ, ಬಟ್ ಇಟ್ಟ ವಾಯ್ಸ್ ಮಾತ್ರ ಬರಂದೆ. ಅಂದು ದುಂಬುಂಡಿಯ ಮಸ್ತ್ ಅಲ್ಪ. ಯಬ್ಬೋ, ಅವ ಅಂಚಿಂಚಿಂದು ಮಲ್ಪುನಾನೆ ಪೋಡಿಗೆ ಆಪುಂಡು. ಫುಲ್ ಜನ ರಶ್ ಉಲ್ಲೆರ್ ಮಸ್ತ್. ಉಂಡತ ಪುನೀತ್? ಮಸ್ತ್ ಶೋಕ್ ಉಂಡು ಮುಲ್ಪ ಪ್ಲೇಸ್. ನಿಕುಲ್ಲ ಬರೆ, ಒಲ್ಲೆ ವಿಸಿಟ್ ಮಲ್ಪುಲೆ. ಬತ್ತೆರ ಅಕುಲು? ಅಕುಲು ಬೈಜೆರ್ ನಲ್ಲ. ಮುಂಚೆ ದೊಂಬುಲು ಉಂಟು ಮುಲ್ಪ ಮಸ್ತ್. ಅಡಿಗೆ ಡಿಯೋಜರ್ ಉಲ್ಲೆರ್, ಆರ್ಲ ಬರ್ಪೆರಿಗೆ. ಕುಡೊಂಜಿ ಬತ್ತಿ. ಫುಲ್ ಅಲ್ಲ ಯಾ ಕುಡೊಂಜಿ ಡಿಯೋಜರ್ ಬತ್ತೆರ್. ಇಂಕೊಲೊಟ್ಟಿಗೆ ಟಿಕೆಟ್ ದೆಪ್ಪರೆ ಭೋಜನಕ್ಕೂ ನಲ್ಲ ಬೈಜೆರ್. ಪ್ಲೇಸ್ ಮಾತ ಮಸ್ತ್ ಶೋಕ್ ಉಂಡು. ಅಂಚಿನ ದೊಂಬುಲು ಉಂಡು. ನಿಕುಲ್ಲ ಬತ್ತದವರ ವಿಸಿಟ್ ಮಲ್ಪಲೆ ಆತ. ಎಡ್ಡೆ ಉಂಡತ ಪ್ಲೇಸ್ ಮಾತ. ಜರ್ನಿ ಮಾತ ಶೋಕ್ ಉಂಡು. ಅಂಚ ಅನ್ಮಿತಿಡ ಕೇನೋಡು ಎಂಚ ಉಂಡು ಜರ್ನಿ. ಅನ್ಮಿತಿ ಇರೆಗ್ ಎಂಚಿತ್ತು ನಿದ್ರೆ ಜರ್ನಿ ಲಾಯ್ಕಿತ್ತು ಶೋಕ್ ಇತ್ತು ಅರೆಗ್ ಜರ್ನಿ. ಪಾಪ ಮುಲ್ಪ ನಾಯಿನ ಒಂಜಿ ಆಮೆ ಟಿಕೆಟ್ ಇಟ್ಟು ಒಂಜಿ ಇಮಿ ಒಂಜಿ ಈಮೆ ಟಿಕೆಟ್ ಇಟ್ಟು ನಮ್ಗೆ ಲೆಪ್ಪು ಇಂಚಿ ಬಲ ಅನೆಗ್ ಬರ್ರೆ ಆಪುಜಿ ಪಾಪದ. I Kanchi ಬರ್ರೆ ಆಪುಜಿ ನಿ ಕಂಚಿ ಬರ್ರೆ ಆಪುಜಿ. ಅನ್ಮಿತ ಹೆಲ್ಪ್ ಮಲ್ಪ ಪಾಪ. ಅಲ್ಲ ಬತ್ತೀರು ಎಂಕಲ್ನೊಟ್ಟಿಗೆ ಟಿಕೆಟ್ ದಿತ್ತಿನಕುಲು ಬತ್ತೀರು ತುಕ ಟಿಕೆಟ್ ದೆತ್ತ ಇತ್ತ. ಟಿಕೆಟಿಗೆ 20 ರೂಪಾಯಿ ಆತಂದು 10 ರೂಪಾಯಿ ಇತ್ತನ್ಗೆ. ಆ ಸೆಕೆಂಡ್ ಕೊರ್ಪುಜಿ ನಾ ಪೋಂದುಲ್ಲ. ಏರ್ ಕೇಂಡರಾ? ಆ ಕೇಂಡರಾ? ಆ ಪಂಡರು ದೆಪ್ಪರಿಜ್ಜಿಂದು ದೆಪ್ಪರಿ ಕ್ಯಾಮರಾ ಬಗ ಅಂಚನ ಅಂಚನ ಯಾನ್ ಶಾರ್ಟ್ಸ್ ನೆತ್ತ ವಿಡಿಯೋದ ಒಂಜಿ ಅಂಚೆಂಜಿ ಅಲೆ ತೂಲೆ. 10 ರೂಪಾಯಿ ಬರದ 10 ರೂಪಾಯಿನಾ ದಾದನ ಇಜ್ಜೋಡು. ಪಿರ ಬರ್ರ ನೆಟ್ಟು ಒಂಜೆಟದ ಐಟ್ ಬರತೀರಿ ಚಿತ್ರೀಕರಣ ಎಲ್ಲ ತೆಗಿಬಾರ ಅಂಚ ಹಿಂಗೆ ಗೊತ್ತಿಜುಂಡು ವೀಡಿಯೋ ತೆಪ್ಪೆರ ಆಪುಂಡ ಇಜ್ಜ ಅಂದ್ ತೂಕ. ಫೈನಲಿ ಬತ್ತ. ಚಪ್ಪಲ್ ಹೊಲ್ದಿಪ್ಪಿ. ಲೈನ್ ಉಂಟೋಡನತೆ ಇಜ್ಜ. ಅವಳು ಬೋಟುಡು ಬರೋಂದಲ್ಲೇರು ಕೋತಿನಕುಲು ಇಟ್ಟಾರ. ಏತ್ ಜನ ಮೆಲ್ಲೆ ತೂಪುಂಜಿ. ಮುಲ್ಪ ಮುಗುಲ್ನಗೆ ಫಿಲ್ಮ್ ಶೂಟಿಂಗ್ ಆತನ್ ಮೂಲೆ ಆತೀನಿ. ಮುಗುಲ್ನಗೆ ನಿಕುಲು ತೂದಿಪ್ಪರು ಗಣೇಶ್ನ ಮುಗುಳ್ನಗೆ. ಮುಗುಳ್ನಗೆ ಮೂಲ ಶೂಟಿಂಗ್ ಆತೀನಿ ತೂತಾರೆ. ಮುಗುಳ್ನಗೆ ಗಣೇಶ್ ಗಣೇಶ್. ಅವು ಅಂಚಿನ ಜನ ಪೋಡಿ ಕತನ. ಬಟ್ಟೆ ಅಲ್ಲೇ ದಾರಿ ಬಿಡಿ ಅಕ್ಲೆ ಸೈಡ್ ಕೊರ್ಲೆ ಪೋಪುನಕ್ಲೆ ಬಂಗುಡೆ. ಏ ಪ್ಯಾಂಟ್ ಮೀನು ಉಂಟು ಸುಮಾರು. ಎಲ್ಲ ಕಾರ್ ಕಾರ್ ಅಲ್ಲ ಕಾರ್. ಈ ಬುಡ್ಚಿಮೆ ಯಪ್ಪ ಬುಡ್ಚಿಮೆ ಯಾ ಪೋಪೆ. ಅನಕೊಂಡ. ಯಪ್ಪ ಯಾನಲ್ ಪರ್ದು ಪುಜಿ ಅಲ್ಲೇ ಮುಲ್ಪ ಒಂಜಿ ಬಿನ್ನಿರು ಒಯ್ದಿರಿ. ಅನ್ಮಿತ ಅವ್ಲು ತೋಡಿ ಬತ್ತೊಂಬ ಹೂವಿಯಪ್ಪ ಒಳ್ಳೆ ಕೇರನ ಯಾನ್ ಬರ್ಪುಜಿ ಅಂಚಿಡ್ದಂಡ. ಏನ್ ಅಂಚಿಡ್ದಾರೆ? ಯಾನ್ ಬರ್ಪುಜಿ ಅವು ಬರ್ಚಿಚ್ಚುಂಡು. ಅಕಡ ಬಂದು ಪೋಡ್ ಪೋಡಿಗೆ ಇತ್ತೆ ಬತ್ ಅವ್ನು ಕೇರ ಉಂಟು ಅಲ್ಲಲ್ಲ ಬಲಿ ಆಯನ್ ಅಲ್ಲಿ ಹಾವು ಮಾರೆ ಬರೋಡಿಗೆ. ಬೋರ್ಡ್ ಒಂದು ಸಾಂಕ್ ಧೈರ್ಯ. ಹಾ. ಅವಲಿ ಮಾರಿ ನೀರೆಡು ಕುಲ್ಲಿಯಾ? ನೀಡುಗುಲ್ಯ ವಾಡಡುಗುಲ್ಯ ನೀಡುಗುಲ್ಯ. ರಾಮ ರಾಮ ವಾಡೆಡು ಕುಲ್ಲಿಯಾ? ಎಂಕ್ ಕೊಡುಗೆ ಮೊಬೈಲ್ ಓಪನ್. ಮೊಬೈಲ್ ಅಲ್ಲ ಅಪ್ಜಿ. ಈರ್ವ ಬರಂದು ಮೊಬೈಲ್. ತಂದ್ರೆ ಜಾನ್ ಬರು. ಫತ್ತೇರ್ ಫತ್ತೇರ್. ಇತ್ತೆ ನಮ್ಮ ಕುಲ್ದ ಫತ್ತೇರ್ ನಕಲು ಫತ್ತೇರ್ಲಿ. ಇತ್ತೆ ನಮ್ಮ ಕುಲ್ದ ಐತೆ ಎಂಚ ಎಕ್ಸ್ಪೀರಿಯನ್ಸ್ ಇಂದ ಪಾನೋಡಿತ್ತೆ ವಲಿಯನ್ನು. ಓನಿ ಇಲ್ಲ. ರಜನಿಕಾಂತ್ ವೈದ್ಯ ರಡ್ಡು ಎಂಚ ಒಂದುಂಡು ಪೋಡಿಗೆ ಒಂದುಂಡ. ಮೊಬೈಲ್ ಕ್ಯಾಮರಾ ಇಜ್ಜ. ಪೋಡಿಗೆ ಒಂದುಂಡಿಗೆ. ಚಿನ್ನ. ಆಯ್ತುಲ್ಲಿ ಆಯ್ತುಲ್ಲಿ. ಕ್ಯಾಮರಾ. ಕ್ಯಾಮರಾ ಉಂಡಗೆ. ಮೊಬೈಲ್ ಉಂಡ. ಉಂಡಗೆ. ಮೊಬೈಲ್ ಕ್ಯಾಮರಾ ಉಂಡ ಉಂಡು ಬಂದು. ಅಂದೆ ದೊಂಬುಂಡು ಅಂಚ ಮಾತೆಲ್ಲ ಫೋಟೋಸ್ ಬಿಡೋದು ತೊಂದರೆ ತಿಂಗಳು ಲಾಸ್ಟ್ ಕುಲ್ದ ಮಕ್ಕಳು ಬರ ಲಾಸ್ಟ್ ಕುಲ್ದೇರೆ ಜನ ಕಾತೊಂದು. ಹೈಟ್ ನಾಲ್ ನಾಲ್ ಗುಲ್ಲೆ ಉಂಟು ಒಂದಿಟ್ಟು ಮೂಜಿ. ಮೂಜಿ ಮೂಜದೆ ಎಲ್ಲಿ ಅಂಚಂಡ. ಪಂಡೆ. ಫೋಟೋ ಜನ ಕುಲ್ದೊಲಿ. ದೊಂಬುಡಿದಿನಲ್ಲ ಕರಂಚವೇರು ಮಾರೆ ಹೌದಾ? ಯಬ್ಬಾ, ಬಿಸಿಲು ಬಿಸಿಲು. ರೆಡಿ. ಎಂತ ಗೊತ್ತುಂಟ ಗಾಯಸ್? ನಾವಿಲ್ಲಿ ಹೋಗ್ತಾ ಇದ್ದೀವಿ. ಅದೇ ಮೀನು. ಇಂಚ ಪೊಡಿಗೆ ಪುಡಿ. ಒಂಚೂರು ಪಂದು ನಡಿ. ಚೂರು ಪಂದುಂಡು ಲೈಟ್ ಇಡ ಪೋಡಿಗೆ. ಮಕ್ಕಳು ಮತ್ತೆ ಎನ್ನ ಮೇಲೆ ಬರುವುದು? ಯಾನ್ ಬೂರು ಹೊಡಿಗೆ. ಮೀನು ಕಮ್ಮಿ ದಿಕ್ಕುವ. ದುಂಬು. 50 ಕೆಜಿ. ಯಬ್ಬ. ಹಾ ಕೇಂಡ. ಹಾ ಮಗ ತೋರಚಿ. ಅಣ್ಣ ಇರ್ನ ದೋಂಟಿದ ಧೈರ್ಯ ಇಡುಲ್ಲ ಇಂಕುಲ್ ತಿಂಕುಲ್ ಅಡಿಗೆ ಪೋಯರೆ ಕುಲ್ದ ಬೋಟುಡು. ಬ್ಯಾಗ್ ಬ್ಯಾಗ್ ಉಂಡಾ? ಒಂಜೊಂಜಿ ಮೀನು ಪತ್ತು ಬ್ಯಾಗ್. ರಾಮ ರಾಮ. ಬೇರು. ಬಗ್ಗೊರ್ಚಿ. ನೀರಂತ ಜಾಸ್ತಿ ದೊಡ್ಡ ಮಾತು. ನೀರು ಕಮ್ಮಿ ಅದಕ್ಕೆ ಪಿರ ಬರೋಂದಿಲ್ಲ ರಾಮ್ ಹಿಡ್ದು. ಕೇಂದ್ರಲ್ಲಿ ಎಂಚೆತ್ತನ ಎಕ್ಸ್ಪೀರಿಯನ್ಸ್? ಇದು 2 ಕಿಲೋಮೀಟರ್ ಉಂಟು. ಇಂಚಿನಿ. ಒಂಜರೆ. ಒಂಜರ. ಜರಲಿ 100 ಮೀಟರ್. ಮೀಟರ್ ಎಕ್ಸ್ಪೀರಿಯನ್ಸ್ ಎಡ್ಡೆ ನನ್ನ ದೊಂಬು ಕೊಂಚು ಕರಂಚುನ ಅತಿ. ಬ್ರೇಕ್ ಪಾರ್ಟ್. ಅವಳು ಆ ತಾಮಿಡ್ದಾಲ ಇದ್ದ ಮಾರೆ ಒಂಚೂ ಕೇರೆ ವಲ್ಲೆ ಪುರ. ಕೇರ್ ಆಗ್ತಿತ್ತು ಈ ಜನತೆ ಆರು. ಮತ್ತೆ ನಮ್ಮ ಆ, ಇತ್ತೆ ಆಂಡ್ ಬಂದ್ ಮಲ್ಪ. ಬಂದ್ ಮಲ್ಪ ಮುಲ್ಪ ಎಲ್ಲ ಉಡಿಜ್ಜಿಗೆ ಮೊಬೈಲ್. Next so ಬೊಕ್ಕ ತೂಕ. ಇಟ ಮನ್ನಾಗದೆ ಬಾಯ್ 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 ಬೈ. ನಮ್ಮ ಪೂಜೆ ಅವನುಂಟು ಮೆಲ್ಲ ಮೆಲ್ಲ ವೀಡಿಸ್ತಾ ಇದೆ. ಹಾ ಲೈಟ್ ಈ ಚಾಯ ಇದೆ ಈಗ. ಈ ಚಾದ ಬೋಟುಡು ಪೋಡಿದು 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 ಮತ್ತೆ ಈ ಚಾಯ ಮೂಲುಲ್ಲ ಮಸ್ತ್ ದೊಂಬುಂಡು. ಫೋಟೋ ಶೂಟ್ ಉಂಟು ಪಪ್ಪನ ಪೂರ ತುಯ್ಯ ಟೆಂಪಲ್ ಮಾತ. ಮತ್ತೆ ಬೋಟಿಗೆ ವೆಯ್ಟ್ ಮಲ್ತೊಂದುಲ್ಲ ರಿಟರ್ನ್ ಪೋಯರೆ ಅಂಚ. ಅದೇ ಪೋತಿನಕುಲು ಅಂಚಿಡ್ದು ಇಂಚಿ ಬರೊಂದುಲ್ಲೆ ಟೆಂಪಲ್ಗ್. ನಾನು ಒಂಜಿ ಉಡುಪಿದ 2 ಗಂಟೆ ಮುಟ್ಟ ಮಾತ್ರ, ನಾನು 1 ಗಂಟೆ ಮುಟ್ಟ ಮಾತ್ರ. ಬೊಕ್ಕ ಇಜ್ಜಿ ಬರಿಯರೆ ಬೊಕ್ಕ 4 ಗಂಟೆಗೆ ಮಾತೆಲ್ಲ ಬಲ್ಲೆ ಹೊರಗೆ ವಿಸಿಟ್ ಮಲ್ಪಲೆ. ಬಾರಿ ಶೋಕ್ ಉಂಡು, ಫೋಟೋಸ್ ಪೂರ ದೆಪ್ಪೊಲಿ. ಆಂಡ ಕ್ಯಾಮ್ ಮಾತೆಲ್ಲ ಉಡಿಜ್ಜಿ. ಮೊಬೈಲ್ ಕ್ಯಾಮರಾ. ಮೊಬೈಲ್ ಕ್ಯಾಮ್ ಉಂಡು ಅಕ್ಲೆ ಗೊತ್ತಿಜ್ಜಿ, ಗೊತ್ತುಂಡ ಪಕ್ಕಡೆ ಬನ್ನಿ ಅಂಚ. ವಾದುಂಬು ವಾದುಂಬು ಶೇ ಕರಂಚೂಡು ಮಾರೆ. ಬಿಡ್ಲಿ ಇಡುವಲ್ಲ ಬಿಡ್ಲಿ ಲಾಸ್ಟ್ ಜಪ್. ಆಂಡ್ ನವಲ್ತಾರೆ ಎಂಗ್ಲು ಪಿದಾಡ. ಅಲ್ಲ ಪಿರಪುಗೆ ಪಿರಪು ಹೋಗಿ ರೈಟ್. ಆಂಡ್ ಆಂಡ್ ದೊಂಬು. ಏ ಪಂದ ಹೊಡ್ಚೇರ್ಲ. ಮಂತ್ಲಿ ಹೊರ ಪೋಯನ್ನ. ನಂದು ನಿಕ್ಕಾನ್. ಅತ್ತೆ ವಲಿಯನ್ನ ಎಕರ್ದ ಕಾತೊಂದಿಪ್ಪು ನಂಕ್. ಅಂದವೇ ಮಾರು. ಸ್ವಾಮಿ ದೇವರು. ಆಂಡ್ ಎಂಕ್ಲು ರೆಡ್. ನಮ್ಮಲ್ ಪಿದಾಡಿಯಾ ಪೂರ ಅಲ್ಪ ಅಲ್ಪ ಕುಲ್ಲೊಂದು ಬೇಜಾರ್ ಮಲ್ಪೊಡ್ಚಿ. ಎಂಕ್ಲು ಮೂರು ಜನ ಮುಲ್ಲ ಬೊಕ. ಇಂಚ ಬತ್ತಲೆ ಮಾತೆಲ್ಲ. ಬಿಡ್ಲಿ. ಕೈ ಸಾಪುರ ಅಂಜಿ ತಿರುಗಿ. ಚೀನ ಪಪ್ಪ ಮುಲ್ತುಲೇನ ಮರ್ಯಾದೆ ತೊಂದುಲೆ. ಮೀನ್ ಬೋಡ. ಅಲ್ಲಿಂದ ಮಾತಾಡ್ಲಿಕ್ಕೆ start ಮಾಡಿ. ಇഞ്ഞಿ. ಯಪ್ಪ ಸಿ. ಪನ್ನೀರ್ ಪೂರ ಅಟ್ಟ ಒಂದುಲ್ಲೆ ಮೇರೆ. ಒಂಚೂರು ದೊಂಬುಂಡು ಆತು. ದೊಂಬುಂಡು ದೊಂಬುಂಡು. ಕೆಲವು ಯೂಟ್ಯೂಬ್ ಅರ್ನ ಫುಲ್ ಅಲ್ಲ. ಕೆಲವು ಯೂಟ್ಯೂಬರ್ಸ್ ನಕಲು, ಕೆಲವು ಯೂಟ್ಯೂಬರ್ಸ್ ನಕಲು ಉಲ್ಲೆರ್ ಈ ಬೋಟುಡು. ಇರ್ದದ ಪನ್ಪುನ ಶ್ರೀಕಾಂತರೆ. ಆಯ್ ಪಾಚೆಲ್ಲ ಬರ್ಪುಜಿ ಗೊತ್ತಲ್ಲ ತುಲೆ ಆಯ್ ಪಿನ್ ಪಡ್ದೆ ಕಂಚ. ಅಂಚ ಪಿರೊಂಜಿ ಯೂಟ್ಯೂಬರ್ ಉಲ್ಲೆರ್ ಕಲ ಚಾನಲ್ ಪುದರ್. ಶ್ರೀಜಲ್. ಶ್ರೀಜಲ್, ಶ್ರೀಜಲ್ ಚಾನಲ್ ಸಪೋರ್ಟ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಪೊಕ್ಕಡೆ ಪನದೆಲ್ಲರೊಂದು ಗೊತ್ತಿಜ್ಜಿ, ಅಲ್ಲಿ ಸಪೋರ್ಟ್ ಮಲ್ಪ್ಲೆ. ಮಸ್ತ್ ಉಲ್ಲೆರ್, ತೂವೆ ಬೋಡಣ ಯೂಟ್ಯೂಬ್. ಇಂಕ ಮುಲ್ಪ ಒಂಜಿ ಪೊಸತ್ ಯೂಟ್ಯೂಬರ್ ಪರಿಚಯ ಆಯೆರ್. ಮೇರೆಗ್ಲಾ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಸಪೋರ್ಟ್ ಮಲ್ಪ್ಲೆ. ಬೈಕ್ ದಾರ್ನ. ಬೈಕ್ ಡ್ಯಾನ್ಸರ್ ಪೂರ ಮಲ್ಟಿ ಟ್ಯಾಲೆಂಟೆಡ್ ಮೇರ್. ಮಲ್ಟಿ ಟ್ಯಾಲೆಂಟೆಡ್ ಜೋಕ್ಲಿನ್ ಮಂಗೆ ಅಂತ. ಬೊಕ್ಕ ಬೊಕ್ಕ ಫೋನ್ ಒಂಜಿ ಅರಿಲ್ಲ ಬಜಿಲ್ಲ ಬರ್ನ. ತುಲೆ ಇಮೆರೊಂಜಿ ಇನ್ನ ಪುದರ್ ದಾದ? ಶ್ರೀಕನ್ಯಾ ದೇವಡಿಗೆ ತುಳು ಬ್ಲಾಗ್ಸ್ ಅಂತ. ತುಲೆ ಪೂರ ಜನ ಫಾಲೋ ಮಂತಲೆ ಕೇಂದ್ರ ದಾದ. ಕೇಣ್. ಬ್ಲಾಗರ್ ಮೂರು ಫೇಕ್ ಬ್ಲಾಗರ್. ಸಾದಿರಿ ಕೇಣ್. ಆಂಡ್ ಇಮೆರ್ ಮಸ್ತ್ ಪಾತ್ರ ಇಮೆರ್ ಇಗ್ನೋರ್ ಮಂತು ನೆಕ್ಸ್ಟ್ ಅಂಜಲಿ. ಎಂಜ ದೊಂಬು ಬಂಡ ದೊಂಬು. ಎಂಜಿನ ದೊಂಬು ಅಂಡ ಮಾತೆರೆಗಳ ದೊಂಬೆ ಆಪಿನ I colour ಇಜ್ಜಿ ದೊಂಬು. ದಾದೆ ಗೊತ್ತುನಾ? S H R I J L ಪೊಕ್ಕಡೆ ಪೊಕ್ಕಡೆ. ಚಾನಲ್ ಪೊಕ್ಕಡೆ ಇದು ಎಲ್ಲ ಸ್ಟಾರ್ಟ್ ಮಂತುದಿಲ್ಲ, ಬಟ್ ಒಂಜಿ ಸ್ಟಾರ್ಟ್ ಅಂದ ಅಂದ ಮಾಡ್ಕೊಡೋದು. ಅಕುಲು ಗಣಪತಿ ದೀನ ಹತ್ರ. ಸ್ಟಾರ್ಟ್ ಅವಡಾತ ನಾನು. ಸ್ಟಾರ್ಟ್ ಆವಡತ್ತೆ ಮೇಕಲ್ನ ಫಸ್ಟ್ ಬ್ಲಾಗ್ಗೆ. ಸೊ ಮಾತೆಲ್ಲ ಸಪೋರ್ಟ್ ಮಲ್ತೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ನನ್ನ ಮಾತ ಸಬ್ಸ್ಕ್ರೈಬ್ ಆವಡು. ಅದು ಮಲ್ಪುನಡೆ ನಾಲ್ ನಿರ್ವಿಘ್ನ ದಾಲ ಬರ್ರೆ ಬಲ್ಲಿಂದ ಎಂಕುಲು ದೇವಡ ನಟ್ಟುವ. ಎಂಕುಲು ಇಂದು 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 ಅತ್ತ ಮ್ಯಾಮ್. ಕೈಕಂಬ ಮುಲ್ಪರ ಕೈಕಂಬ ಕದ್ರಿ ದಕ್ಕಲೆ. ಜೈ ಕದ್ರಿ. ಜೈ ಕದ್ರಿ, ಕದ್ರಿ ದಕ್ಕಲು ಮುಲ್ಪ. ಎಂಕ ಕದ್ರಿ ದಕ್ಲೆ, ಎಂಕ ಕದ್ರಿ ದಕ್ಲೆ. ಅಕುಲು ಕಾದ್ರಿ ದಕ್ಕುಲು ಅತ್ತ ಕದ್ರಿ ದಕ್ಕುಲು. ಕದ್ರಿ ದಕ್ಕಲು. ಎಂಕ ಕದ್ರಿದ ಮುತ್ತಲು. ಕದ್ರಿದ ಮುತ್ತುಲಿಗೆ ತುಲ್ಲ ದೊಡ್ಡ. ಮೂಜುಲ್ಲ ಮೂಜುಲ್ಲ. ಮೂಜಿ ಮುತ್ತುಲುಲ್ಲಗೆ. ಮೊಬೈಲ್ ಇಲ್ಲಿ ಅಂಚ ಮಾತಿರಲ್ಲ ತೋಚ್ಬೇರ ಆಪುಜಿ. ಮುಲ್ಪ ಕ್ಯಾಮ್ ಪಂಡ್ರೆಜ್ಜಿಗೆ ಅಂಚಿ ಪೂಜಿನ ಇಂಚಿ ಬರೋಂದಿಲ್ಲೇರು. ಶ್ರೀಕನ್ಯಾ ದೇವಡಿಗೆ ತುಳು ಬ್ಲಾಗ್. ನೀಟ್ ಬರೋದಿಲ್ಲ ಪಕ್ಕಡೆ. ಆತು, ನೀರು. ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಅಂಜಲಿ, ಅಂಜಲಿ ಅಕ್ಕ ಒಲ್ಲೇರು ಮುಲ್ಪ. ಆ, ಅಂಜಲಿ. ಅಂಜಲಿ ಅಕ್ಕ, ಅಂಜಲಿ ಅಕ್ಕ, ಅಂಜಲಿ ಅಕ್ಕ, ಹ್ಯಾಪಿ ಬರ್ತ್ಡೇ. ಅಂಜಲ್ ತೂಲೆ, ಅಂಜಲ್ ತೂಲೆ. ನಿಖಲ್ ಖಾಲಿ ವೈರಲ್ ಆವ. ಅಸ್ ಖುಷಿ ಒಂದುಂಡು, ಅನ್ಎಕ್ಸ್ಪೆಕ್ಟೆಡ್ ಮಕ್ಕಳು ತಿಕ್ಕೇರು ಎಂಕ್ಲೆಗ್. ಅಂಚನೆ ದೊಂಬುಲ ಒಂದುಂಡು ಎಂಕಲೆ. ಎಂಕ್ಲೆಗ್ ಆವೊಂದು ಗೊತ್ತಿಲ್ಲ. ಅಂಚನೆ ಬಡಪಿನ ಇದಲ್ಲ. ಎಕ್ಸ್ಪೀರಿಯನ್ಸ್ ತಿಕ್ಕೇರು ನನ್ನ ಎಕ್ಸ್ಪೀರಿಯನ್ಸ್ ಆದ್ರೆ ಚಾನಲ್. ಮಲ್ಲ ಅಮ್ಮೇರೆ ಗೊತ್ತಜಿ, ಮಲ್ಲ ಅಮ್ಮೇರೆ ಗೊತ್ತನ ಕೊತ್ತಲಿಂಗ್ ಇಡವಾಡು. ಆ, ಅಂದ, ಅಂದ. ತುಲೆ ಒಂದು ಪಪ್ಪನ ಸಪೋರ್ಟ್ ಪಂಡ. ಮಸ್ತ್ ಸಪೋರ್ಟ್ ಉಲ್ಲೇರು. ಅಂಚನೆ ಮೇರ್ ಕೆಲವು ವ್ಲಾಗ್ ಉಲ್ಲೇರು. ಈಗ ನೆರ್ಪಲ. ಏ ಅಂಚ ಬಂದ್ಬಿಡ್ಚಿ. ಜಾನೆಟ್ಟ ಬಂಡ್ರೆ ಕಟ್ಟ ಕಟ್ಟ. ಕಟ್ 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 ಒಂದುಂಡಲ್ಲ ರೀಚ್ ಆವೊಂದು ಬೇಗ ರೀಚ್ ಆಯ ಎಂಕ್ಲ ಮಸ್ತ್. ಅಲ್ಲಿ ಡ್ರಾಮಾ ಆರ್ಟಿಸ್ಟ್. ಏ ಆಂಡ್ ಅತ್ತಿಯ ಕೂಜಲ್ ರೋಮ. ಆಂಡ್ ಎಂಕ್ಲನ ಕೂಜಲ್ದ ರೋಮ ಲಕ್ಕದುಂತು. ಆಂಡ್ ಕುಜಲ್. ಮುಲ್ಪ ಜೂನಿಯರ್ ಉಲ್ಲೇರು. ಇನ್ಸ್ಪಿರೇಷನ್ ಕೊರು. ಅಂಚ ಬಾಯ್. Bye, bye, ಬಾಯ್ ಬಾಯ್ ಬಾಯ್. ಕುಲ್ಲುಗನ? ಎಕ್ಕಡ್ದ ಬಿನ್ನೆರು ಉಲ್ಲೇರು ಮಾರೆ. ಎಕ್ಕಡ ಒಂಜಿ ಮುಲ್ಪ ಕೇರ್ ಇತ್ತುಂಡು. ಕೇರಳ ಒಂಜಿ ಇನ್ಕ್ಲೂಡ್. ನನ್ನ ಫ್ರೆಂಡ್ ಉಲ್ಲೇರು ಮುಲ್ಪ. ಈ ಕಡೆ ಇತ್ತೇರಿ ತೆಜ್ಜರ ಉಂಡಾ? ಕಾರ್ ದೀಪಿನ ಅಲ್ಪ. ಈ ಒಂದು ಸತ್ಯ ಉಂಟಾ? ಉಂಡು. ಅಲ್ಲದೆ ಮೂಲು. ಅಲ್ಲೇ ಮುಲ್ಪ ಅಲ್ಲಿ. ಯಬ್ಬೋ, ಅಲ್ದಿ ಅಲ್ದಿ. ಕೆವಿತನ ಎಕ್ಕಡ್ದ ಬಿನ್ನೇರು ಮೂಲೆ ಉಲ್ಲೇರು. ಅಲ್ಲಿ ಅಲ್ಲಿ ಮುಲ್ಪ ನಾಲ್ಕು ಇದೆ ಪಾಡು. ಎಂಕ್ಲ ನೀವು ಎಕ್ಕಡ ಇತ್ತಾರೆ ಆರು ಎಂಕ್ಲೆಗೆ ಕಾತು ಕುಲ್ದಿನ ಅಂದ್ ಬರ್ಪೆ. ಆ ಬರ್ಪ ದೂರ ಇರ್ತೆ ಪಾತರ್ಗ. ಕೈತಲ್. ಕೈತಲ್ ಬರ್ದು ಬಿಡ್ತಿ. ಸರಿಗ್ಲಾ ಆಂಡ್ ಆಂಡಲೆ ಎಕ್ಕಡ ಬೋಟ್ ಇಡ್ ಸರಿ ತೋಷ್ಪೆ ರಾಯ್ಜಿ ಮಕ್ಳೇ ನಿತ್ತ ಮೂಲಲ್ಲೇ ಮಾತಿರ್ಲ. ಹಾಯ್. ಹಾಯ್, ನನ್ನ ಮಕ್ಕಳ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ತಿತ್ತು ಮಾತಿರ್ಗ್ಲಾ. ಬಾಯ್ ಬಾಯ್. ಆವ್, ಅಲ್ಲ ಏನ ಚಪ್ಪಲ್ ಇಜ್ಜಿಯಾ? ಹೌದಾ? ಚಪ್ಪಲ್ ಕದ್ರಿ ದಕ್ಕುಲು ತಿಕ್ಕದು ಪೋಯರ್ ನಂಕ್. ಅಲ್ತಿರ್ದು ಬೈದಿರ ದೂರ ಎಂಕುಲ ಜೂರರ್ದು ಬೈದ. ಅಂಚ ಓನಾಗ ತಿಕ್ಕಿಜೇರಿ ರಿಟರ್ನ್ ಬಂದಾಗ ಎಂಕ್ಲೆ ತಿಕ್ಕಿನಕುಲು ಎಂಕುಲು ಬೊಕ್ಕ ಬತ್ತೀನಿ. ಮಸ್ತ್ ಖುಷಿ ಅಣ್ಣ ಕಳ್ಳ ಪಾತಿರ್ದಿಲ್ಲ. ಟಿಫಿನ್ ಕನ್ನಿದೆ. ಟಿಫಿನ್ ಕಂದೇನಾ ಎಂಕ್ಲೆಗೆ ತಿ ಟಿಫಿನ್ ಕನ್ನಿದೆ. ಪೋಯರ್ ಅಂಚಿ ಎಂಕ್ಲೆಗೆಲ್ಲ ಮಸ್ತ್ thank you. ಅಂಚ ಇತ್ತು ನಮ್ಮ ಸಾದಿ ನಮ್ಮ ಪೋಂದಿಲ್ಲ. ಎಂಕ್ಲೆಗೆ ಒಂಜಿ ಕೇರನ ಪೆರ್ಮಾರಿ ಪೆರ್ಮಾರಿ ಅತ್ತು ಸಾರಿ ವಲ್ಲೆಲ್ಲ ಕರೆ ಇಂಚಿನ ತಿಕ್ಕುಂಡು ಪೋನಾಲ ತಿಕ್ಕುಂಡು ಬಂದಾಗಲ ತಿಕ್ಕುಂಡು. ಎಂಕಲ್ಪ ಅನ್ವಿತುಲ್ಲೆ ಅನ್ವಿತೆ ಕಡೆ ಎದಿತ್ತೆ ಇತ್ತೆ ಜಪ್ಪೇರುಂಡು ಅನ್ವಿತೆ ಸಾಕಾದಿಪ್ಪು ಇತ್ತೆ ಈಜಿನ ಜೊತಿಪ್ಪೆ ಬಚ್ಚು ಎಂಕ್ಲೆಗ್ ಮಸ್ತ್ ಬಚ್ಚು. ನಾವು ದೊಂಬುಡ್ಬೋದು ನಿಕುಲ್ಲ ಬಲೆ ಪ್ಲೇಸ್ ವಿಸಿಟ್ ಮಲ್ಪಲೆ ಮಸ್ತ್ ಶೋಕುಂಡು. ಫೋಟೋಸ್ ಪೂರ ದೆಪ್ಪೊಲಿ ಯಾನಂತ ಕೆಲವು ಹಿಡಿಸುತ್ತೆ ಅಂಚ. ಓ ಎನ್ನ ಸ್ಟೋರೇಜ್ ಪೂರ ಫುಲ್ ಬತ್ತಂಡು ತೂಕ ದಾದ ಅಪ್ಪುನ್ ಪಂದ್. ಎಂಕುಲು ಪೋಪ. ಇಂತು ಅಲ್ಪದ ಪೂರ ವೀಡಿಯೋಸ್ ದೆತ್ತ ಆತನದೆ. ಸೊ ನಮ್ಮ ಅಲ್ಪ ಪೋಯಿ ಬೊಕ್ಕ ವೀಡಿಯೋ ತೆಪ್ಪ. ಬೈ. ಎಂಕುಲು ಹೋಗುದಿಲ್ಲ ಹೊರನೆ ಜೋರು ಬರ್ಸ ಬರ್ತಾನೆ. ಗಾಡಿ ಕೊಲ್ಲೆ ಬೇಕು, ಬರ್ಸ ಬರ್ತೀನಿ. ಸೊ ನೋ ಪ್ರಾಬ್ಲಮ್. ಗಾಳಿ ಶೋಕ್ ಬರೋದುಂಡು.